ಹಾಯ್ ಮಾತೆರ್ಗಲ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಮಾತು ಎಂಚಲ್ಲಾರು ಮಾತೆಲ್ಲ ಸೌಖ್ಯ ಅಂದಿನ್ವೆ ಇತ್ತೆ ನಾನು ರಪ್ಪಂಚಿ ಬಂಗುಡೆ ಫ್ರೈ ಮಲ್ಪಗ ಬಂದ್ಯಾನು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಮಲ್ತೊಂದುಲ್ಲಾನು ತುಲೆ 4 ಬಂಗುಡೆ ಉಂಡು 4 ಬಂಗುಡೆ ಯಾನು ಮಸಾಲೆ ದಾಲ ಕಡೆ ದಿನ ಇಜ್ಜಿ ಒಂದು ಯಾನು ರಾತ್ರಿ ಮಲ್ತೀನಿ ಅಂಚ ಅದ್ರ ಮಸಾಲೆ ಕಡೆ ನಾತು ಹಿಂಗೆ ಪುರ್ಸೋತಿತ್ತು ಜೈಂಚ ಅದು ಯಾನು ಪೊಡಿ ಬಾರ್ದೆ ಬಂಗುಡೆ ಫ್ರೈಕ್ ಮಸಾಲೆ ಮಲ್ತೊಂದುಲ್ಲಾನು ಇತ್ತೆ ತುಲೆ ಯಾನು ಏನು ಮಲ್ತೊಂದುಲ್ಲೆ ಬಂಡ 4 ಸ್ಪೂನ್ ದಾತು ಮುಂಚಿದ ಪೊಡಿಗೆ ತಂದೆ ಹೇಳ್ದೊಕ ಎಕ್ಕಡು ಗುದ್ದಿನ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಅನ್ನ ಜಾಸ್ತಿ ಯಾನು ಗುದ್ದಿದ್ಜಿ ಒಂಚೂರು ತುಂಡು ತುಂಡು ಉಪ್ಪಾಡು ಬಂದು ಅಂಚೆಂದು ಇತ್ತೆಲ್ಲ ಆಯ್ಕೆ ಹಾಕೊಂಡು ಫ್ರೈ ಅನ್ನಕ ಅರ್ಧ ಸ್ಪೂನ್ ಆತು ಮಂಜಲ್ದ ಪೊಡಿ ಬೊಕ್ಕ ಕಡಲೆ ಹಿಟ್ಟು 2 ಸ್ಪೂನ್ ಆತು ಯಾನ್ ಪಾಡೊಂದೆ ಕಡಲೆ ಹಿಟ್ಟು ಪಾಂಡ ಉಂಡತೆ ಲಾಯ್ಕ್ ಹಾಕೊಂಡು ಪಣ್ಣ ಅಂಟು ಬರ್ಪುಂಡು ಬೊಕ್ಕ ನಮ್ಮ ಕೋಟಿಂಗ್ ಬುರ ಲಾಯ್ಕ್ ಪುಣೈಕ್ ಇತ್ತೆ ಯಾನು ಕಿನ್ನೆ ಸ್ಪೂನುಗು ಯಾನು ವಿನಿಗರ್ ಪಾಡೊಂದುಲ್ಲೆ 1 ಸ್ಪೂನು ಮಲ್ಲ ಸ್ಪೂನ್ ಅಂಡ 1 ಸ್ಪೂನ್ ಪಾಂಡ ಯಾವು ಯಾನು ಜಾಸ್ತಿ ಬರ್ಜಿ ಕಿನ್ನೆ ಸ್ಪೂನ್ ಅಂಚ ಅದು 1 ಸ್ಪೂನ್ ಪಾಡ್ದು ನೆನೆತೆಲ್ಲ ಉಪ್ಪು ಪಾಡ್ದು ಲಾಯ್ಕ್ ಮತ್ತು ಮಿಕ್ಸ್ ಮಲ್ದೆ ಉಪ್ಪು ಪಾಡ್ನೆ ಸಾರಿ ಅವು ಕ್ಲಿಪ್ಪಿಂಗ್ಸ್ ಪೋಂಡು ಅಂಚ ಅದು ಇತ್ತೆ ಯಾನು ನೀರು ಪಾಡ್ದು ಒಂದು ಲಾಯ್ಕ್ ಮಲ್ತದು ಯಾನು ಮಿಕ್ಸ್ ಮಲ್ತದು ನೀರು ಅಡ ನೀರು ಆರೆಜಿ ಇದು ಗಟ್ಟಿ ದೀತೆ ತುಲೆ ಇದು ಗಟ್ಟಿ ಹಿಡಿತೆ ಬಂಗುಡೆದ ಕಟ್ ಮಲ್ದಿನ ಪ್ಲೇಸನ್ನು ಓಪನ್ ಮಲ್ತದು ಲಾಯ್ಕ್ ಮಲ್ತ ಫುಲ್ಲು ಜಿಂಜಾವೋಡು ಮುಂಚಿತ ಪೊಡಿ ಮಸ್ತ್ ಖಾರ ಪುಣದ ಅಂಚ ಅದು ಬಂಗುಡೆ ಮಲ್ಲ ಬಂಗುಡೆ ಏನಿರ್ತಾರೆ ಈಗ ಜಾಸ್ತಿ ನಾಟು ಜೈಕೋಸ್ಕರ ಮಸ್ತ್ ಏನು ಕಟ್ ಮಲ್ತದು ಫುಲ್ ಇಂಚ ತೇತೊಂದುಲ್ಲೆ ಅಂಚ ಲಾಯ್ಕ್ ಹಾಕೊಂಡು ಫ್ರೈ ತಿನ್ನಾಗ ಅಂಚ ಇಂಚ ಮಲ್ತುಂಡ ಲಾಯ್ಕ್ ಹಾಕೊಂಡು ಕಡಲೆ ಹಿಟ್ಟು ಪಾಂಡ ಅವು ಹೊತ್ತೊಂದು ಕಡಲೆ ಹಿಟ್ಟು ಪಾಂಡ ಬಾರಿ ಲಾಯ್ಕ್ ಹಾಕೊಂಡು ರಪ್ಪ ಲಕ್ಕೊಂಡು ಪಾತದ ಕುಲ್ಲುಜಿ ಕಾವಲಿಡು ಈತೆ ತುಲೆ ಅನ್ ಪೂರೆಕ್ಲೆ ಅನ್ ಇತ್ತೆ ತಾಗಾದಿ ಪೂರೆಕ್ಲೆ ಅನಿತ್ತೆ ಮಸಾಲೆ ರೆಂಕಾದಿಪ್ಪೆ ಬೊಕ್ಕದಾದ ಪಂಡ ಯಾನ್ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟನ್ನು ಜಾಸ್ತಿ ಗುದ್ದುದು ಜಾನು ಅದೊಟ್ಟು ಯಾನು ಗುದ್ದುದೆ ಗರಿ ಇಪ್ಪುಡು ಅತ್ಲೆಕ್ಕ ಗುಡ್ದು ಒಂಜಿ ತುಂಡುಗು ಇತ್ತಿಲೆಕ್ಕ ಗುದ್ದುದೆ ಅಂದೆ ಪಂಡ ಅವು ಫ್ರೈ ಅನ್ನಾಗ ಮಸ್ತ್ ಲಾಯ್ಕ್ ಪರಿಮಳ ಬರ್ಪುಂಡು ಇವಾಗ ನಮ್ಮ ಮೀನು ಫ್ರೈ ತಿನ್ನಾಗಲ್ಲ ಅವೊಂಚೂರು ಬೆಳ್ಳುಳ್ಳಿ ಪೂರ ಅಗ್ಗೆರೆ ತಿಕ್ಕೊಂಡು ಅದಕ್ಕೋಸ್ಕರ ಯಾನು ಜಾಸ್ತಿ ಯಾನು ಒಂದು ಗುದ್ದುದು ಜಾನ್ ಪೇಸ್ಟ್ ಮಲ್ದು ಜಾನು ಚೂರು ಗರಿ ಎತ್ತನು ಇತ್ತೆ ಅನ್ನೊಂದೇನು ಮಸಾಲೆ ನೋಡತ್ತೆ ಪೂರ ಏನಿತ್ತೆ ತಾಗದೀಪೆ ಅಂತ ತಾಗದಿದ್ದೇ ಬೇಕು 1 ಗಂಟೆಗೆ 1 ಗಂಟೆ ಮುಟ ಬಿಡ್ಪೆ ಆಂಡ 1 ಗಂಟೆ ಬಿಡಲಿ ಇಜಿಂದ ಅರ್ಧ ಗಂಟೆ ಬಿಡಲಿ ಏನಿತ್ತೆ ಪೂರ ತಾಗದಾಂಡು ನಾನು ಒಂದು ಏನು ನೋಡತ್ತೆ ಸೈಡಿಗೆ ದೀಪನ ಎಟ್ಟು ಮಸ್ತ್ ತಿತ್ತಿತ್ತು ನಾಲೆಟ್ಟು ಮಸ್ತ್ ಬಣ್ಣ ನಾಲೆ ಎತ್ತಿ ಅವು ಮಲ್ಲ ತಿತ್ತು ತೆತ್ತಿ ಅಂಚಾದು ಸೈಡಿಗೆ ಒಂಚೂರು ಬರೀ ಇಟ್ಟು ಮರೆತು ದೀತೆ ಸೈಡಿಡು ಇತ್ತೆ ಅನ್ನೊಂದೇನು ಅರ್ಧ ಇಜ್ಜಿಂದ 1 ಗಂಟೆ ಮುಟ ದೀವೊಲಿ ಲಾಯ್ಕಡೆ ಒಯ್ತೊಂದು ಫುಲ್ಲು ರೆಡಿ ಆದಿಪ್ಪುಡು 1 ಗಂಟೆ ಆಯ್ಬೊಕ್ಕ ತುಲೆ ಎನ್ನ ಫ್ರೈ ಮಲ್ಪರೆಗಂದು ಬೈದೆ ಫುಲ್ಲು ಮಾತ್ರ ರೆಂಕಾದ ನೀರೆಲ್ಲ ಜಾಸ್ತಿ ಗಟ್ಟಿ ಆದಿಪ್ಪುಂಡು ಒಯ್ತೊಂದು ಫುಲ್ಲು ನೀರು ಒಯ್ತೊಂದು ಪೂರ ಮಸಾಲೆ ಫುಲ್ಲು ಗಟ್ಟಿ ಆದಿಪ್ಪುಂಡು ಇತ್ತೆ ಒಂಜಿ ಕಾವಲಿಡು ಯಾನು 1 ಸ್ಪೂನ್ ದಾತು ಎಣ್ಣೆ ಪಾಡೊಂದು ಯಾನು ಎಣ್ಣೆ ಪಾಡ್ದೆ ಇವಾಗ ಅವನು ಫುಲ್ ಇಂಚ ಸ್ಪ್ರೆಡ್ ಮಲ್ಪುಂಡು ಜಾಸ್ತಿ ಯಾನ್ ಪಾಡ್ನೇ ಯಾನು ಫ್ರೈ ಮಲ್ಪರೆಗ 1 ಸ್ಪೂನ್ ದಾತು ಮಾತ್ರ ಯಾನು ಪಾಡ್ನು ಇತ್ತೆ ನೆಕ್ ಬೇವು ಸೊಪ್ಪು ಪಾಂಡ ಬಾರಿ ಲಾಯ್ಕ್ ಪರಿಮಳ ಬರ್ಪುಂಡು ಫ್ರೈ ಮಲ್ತಿನ ಇಲ್ಲಿ ಫುಲ್ಲು ಲಾಯ್ಕ್ ಪರಿಮಳ ಬರ್ಪುಂಡು ಐತ ಮಿತ್ಯಾನ ಬಂಗುಡೆ ರಡ್ಡು ಬಂಗುಡೆ ಪಾಡುವೇನು ಮಲ್ಲ ಇತ್ತಿನೆಟ್ಟು ಯಾನು ರಡ್ಡೆ ಮಲ್ತದು 4 ಇತ್ತಿನೆಟ್ಟು 2 ಸತಿ ಮಲ್ದೆ ಯಾನು ರಡ್ಡು ಪಾಡ್ದು ಯಾನು ಕಾಯ ಬಂದೇನು ಒಂದು ತುಲೆ ಕಡಲೆ ಹಿಟ್ಟು ಪಾಡ್ನೆಟ್ಟು ಲಾಯ್ಕಡೆ ಲಕ್ಕೊಂಡು ರಪ್ಪ ಲಕ್ಕೊಂಡು ದಾಲ ಒಂದು ಮಲ್ಪೊಡಂದು ಇಜ್ಜಿ ರಪಕ್ಕ ಲಕ್ಕದು ಬರ್ಪುಂಡು ಮುಲ್ತುಲೆ ಏತ್ ಲಾಯ್ಕಾಂಡು ಮಸ್ತ್ ಲಾಯ್ಕಾಂಡು ಅವೆಡ್ದು ಬೊಕ್ಕ ಒಂದು ಕಂಚಿದಿಲ್ಲ ಕಾಪುಚಿ ಒಂಥರ ಲಾಯ್ಕ್ ಹಾಕೊಂಡು ತಿನ್ನೋರಿಗೆ ಹೊರನಿಕುಲು ಟ್ರೈ ಮಲ್ತುಲೆ ಮಸ್ತ್ ಶೋಕ್ ಹಾಕೊಂಡು ಹೆಚ್ಚಿನಕುಲು ಮಲ್ಪುವೆರು ಆಗ ಕೆಲವರು ಕಡಲೆ ಹಿಟ್ಟು ಪೂರ ಪಾಡ್ಜೇರು ಕಡಲೆ ಹಿಟ್ಟು ಒಂಚೂರು ಪಾಡ್ತುಲೆ ಬಾರಿ ಲಾಯ್ಕ್ ಹಾಕೊಂಡು ಇತ್ತೆ ತುಲೆ ಅನ್ನ ಫ್ರೈ ಪೂರ ರೆಡಿ ಅಂಬತ್ತನೊಂದು ಸೆಕೆಂಡ್ ಟೈಮ್ ಮಲ್ತಿನ ರಡ್ನೆ ಫ್ರೈ ಆಯ್ತು ಸೈಡೆಲ್ಲ ತೆತ್ತಿದಿಯುತ್ತೆ ಅನ್ನ ತೆತ್ತಿನ ಕಾಯರದಿತ್ತೇನು ಅಂಚ ಅದು ಒಂದುಲ ರೆಡಿ ಆಡು ಮತ್ತು ಎಂಚ ಅಂತುಲೆ ಫುಲ್ ಒಂಥರ ಕೋಟಿಂಗ್ ಬೈಲೆಕ್ಕ ಜಾಸ್ತಿ ಜಾಸ್ತಿ ಇಲ್ಲ ಮಲ್ಪುವೆರು ಕಡಲೆ ಹಿಟ್ಟು ಕೋಟಿಂಗ್ ಫುಲ್ಲು ಕೋಟಿಂಗ್ ಇತ್ತದೆ ಮಲ್ಪುವೆರು ಯಾನು ಜಾಸ್ತಿ ಮಲ್ದು ಜಾನು ಅದೋಟೆ ಯಾನು ಕಡಲೆ ಹಿಟ್ಟು ಪಾಡ್ದೆ ಅಂಚ ಅದು ಇಂಚ ಆತಂಡು ತಿನ್ನರೆಲ್ಲ ಬಾರಿ ಲಾಯ್ಕ್ ಟೇಸ್ಟ್ ಆಪುಂಡು ಬಾರಿ ಲಾಯ್ಕ್ ಆಪುಂಡು ಒಂದಿತ್ತೆ ಫ್ರೈ ಆನಾಗ ಇಂಚ ಫುಲ್ಲು ಪ್ರೆಸ್ ಮಲ್ಪೊಡು ಕೈಲು ಗೊತ್ತಾಂಡೆ ಉಲ್ಲಾಯಿ ಬೇಯ್ದು ಜಿಟ ಲಾಯ್ಕ್ ಬೇಯ್ಪುಂಡು ಕಾವಲಿಡು ಇಂಚ ಪ್ರೆಸ್ ಮಲ್ತನ ಕೈಲ್ಡು ಇತ್ತೆ ತುಲೆ ಎನ್ನ ಬಂಗುಡೆ ಫ್ರೈ ಉಂಡತೆ ರೆಡಿ ಆತುಂಡು ಯಾ ಮಲ್ದಿನ ಬಂಗುಡೆ ಫ್ರೈ ಇತ್ತೆ ರೆಡಿ ಆತುಂಡು ತುಲೆ ಎಂಚ ಆತುಂಡು ತುಲೆ ಮಸ್ತ್ ಲಾಯ್ಕ್ ಆತುಂಡು ತುಲೆ ಬಾರಿ ಶೋಕ್ ಆತುಂಡು ಅಂಚೆನೆ ಇನಿತ್ತ ಯಾನು ವ್ಲಾಗ್ನ ಯಾನು ಎಂಡ್ ಮಲ್ಪೆ ಪ್ಲೀಸ್ ಚಾನಲ್ ಲೈಕ್ ಶೇರ್ ಕಮೆಂಟ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚೆನೆ ಚಾನಲ್ಗೆ ಒಂದು ಸಪೋರ್ಟ್ ಮಲ್ಪಲೆ ನೆಕ್ಸ್ಟ್ ವ್ಲಾಗ್ಲು ತಿಕ್ಕುವೆ ಮಾತೆಲ್ಲ ಬಾಯ್.